ಹಲೋ ನಮಸ್ತೆ. ಪ್ರ್ಯಾಂಕ್ ಕಾಲ್ದ 15ನೇ ಎಪಿಸೋಡ್ಗೂ ಎನ್ನ ಮಾತ ಮೋಕ್ಯದ ಬಂದುಲೆಗೆ ಉಡಲ್ ದಿಂಜಿ ಸೊಲ್ಮೆಲೆ ಸಂದವುದಿಲ್ಲ ಎನ್ನ ಮೋಕ್ಯದ ಬಂದುಲೆ ಇನಿತ ಪ್ರ್ಯಾಂಕ್ ಕಾಲ್ದ 15ನೇ ಎಪಿಸೋಡು ಪ್ರ್ಯಾಂಕ್ ಅವರ ಉಲ್ಲೆರಿ ಆರ್ನ ಪುದರ್ ರೋಷನ್ ಪಂದ್ ಆರ್ನ ಕಾರ್ಲಡೊಂಜಿ ಭಾರಿ ಮಲ್ಲ ಪುಗರ್ತದ ಮೊಬೈಲ್ ಅಂಗಡಿ ಉಂಡು ಭಾರಿ ಶೋಕುದ ಎಡ್ಡೆ ಸೇಲ್ ಪುರ ಉಂಡು ಎಡ್ಡೆ ಕಸ್ಟಮರ್ ಪುರ ಬರ್ಪೇರೆ ತೂಕ ಅರೆಗೆ ಕಾಲ್ ಮಲ್ತದ ಆರ್ ಪ್ರ್ಯಾಂಕ್ ಆಪೇರ ಅತ್ತು ನಮನೆ ಪ್ರ್ಯಾಂಕ್ ಮಲ್ಪೇರೆ ಪಂದ ಅಂಚನೆ ದಯದೀದ್ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕ್ಕುಲು ಆಯ್ನಾತ್ ಬೇಗನೆ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪೊಡು ಪಂದು ಕೇನೊಂದುಲ್ಲೆ ಅಂಚನೆ ದಯದೀದ್ ಎನ್ನ ಮೋಕ್ಯದ ಬಂದುಲೆ ಈ ಕಾರ್ಯಕ್ರಮ ಮಲ್ಪುನ ಉದ್ದೇಶ ಏರ್ನ ಮನಸ್ಸಿಗ್ಲ ಬೇನೆ ಮಲ್ಪೇರೆ ಅತ್ತು ನಿಕ್ಕಲು ಮಾತೆರ್ಲ ಖುಷಿಟ್ಟು ತೆಲ್ತೊಂದು ನಲ್ತೊಂದು ಪುಡು ಪಂಪನ ಉದ್ದೇಶಡು ಈ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ದಯದೀದ್ ಸಪೋರ್ಟ್ ಮಲ್ಪಲೆ ತೂಕ ಅರೆಗೆ ಫೋನ್ ಮಲ್ತದು ಆರ್ ಫೋನ್ ದೆರ್ಪ್ಯೂರ ಇಜ್ಜನ್ ತೂಕದೆ ರೋಷನ್ ಕಾರ್ಕಳ ತೂಕ ಅವ್ರ ಫೋನ್ ತೆರ್ಪೇರು ಇಚ್ಚಪ್ಪಂದು ದೇಪಂಡ ಅರೆಗೆ ಫಸ್ಟ್ಗೋರ ಫೋನ್ ಮಲ್ತೇನು ಕಾಲ್ ಕಟ್ಟಾಂಡು ಕೊಡೋರ ಮಲ್ಪಗ ರೋಷನ್ ರಿಂಗ ಒಂದುಂಟು. ಹಲೋ ಅವು ಕಾಲ್ ಕಟ್ಟಾಂಡಿ ಅಂದು ಅವೇ ಆರು ಏನೋ ಗೊತ್ತುಂಡು ಆರಿತವೆ ಮೊಬೈಲ್ ಬಾರ್ ಪನ್ಪುನು ಮೊಬೈಲ್ ಯಾನಿತ್ತಾರೆ ಫೋನ್ ಮಲ್ತೆ ಯಾರು ಪನ್ಪುನು ಯಾನ್ ಸುಜಿತಾರೆ 14,000 ಚಿಲ್ಲರೆ ಮೊಬೈಲ್ ಸಾಲ ಮಲ್ತದ್ದು ನಿತ್ಯ ಏನೋ ಮಲ್ಪುನು ಮೊಬೈಲ್ ಹಾಳಾತ್ರು ನೀರು ಪುಡ್ದು ಆರು ವಾಟ್ರ್ ರೂಪ್ ಅಂತೇರಿ ಅವು ನಿಜವಾದ ಮೊಬೈಲ್ ಸರಿ ಮಲ್ಪೊಡತ್ತೆ ಪನ್ಪುನು ವಾಟರ್ ಪ್ರೂಫ್ ಅಂದ್ರೆ ಸಾಧ್ಯ ಐತಿ ಬರಡು ಎದುರೆದುರು ಬರ್ತಾ ಅವು ಯಾನ್ ಪಂಡೆ ನಮ್ಮ ಸಿಸಿ ಕ್ಯಾಮೆರಾ ವಾಯ್ಸ್ ರೆಕಾರ್ಡಿಂಗ್ ಸಿಸಿ ಕ್ಯಾಮೆರಾ ಉಂಡ ರೇಪಾಗೆ ಆರು ದತ್ತೊಂದು ಒಂಜಿ ರಡ್ಡು ವಾರ ಆಂಡ್ ಪಂಡೇರು ನಮ್ಮ ಒಂದಿಂಗೋಲ್ದ ಸಿಸಿ ಕ್ಯಾಮೆರಾ ಕವರ್ ಅಪ್ ಬಡಂಡ ಏಟ್ ಗಿಟ್ ಚೆಕ್ ಮಾಡ್ತು ವಾಟರ್ ಪ್ರೂಫ್ ಅಂದ್ರೆ ಸಾಧ್ಯನೇ ಐತಿ ವಾಯ್ಸ್ ರೆಕಾರ್ಡಿಂಗ್ ಉಂಟು ಬಡಣ ಕಳಪ್ ಬೇರೆ ಎಂಕಳ ಆತೆ ಆರ್ಲ ಬೊಕ್ಕೊಂಜಿ ಏನೋ ಗೊತ್ತಂడి ಮೊಬೈಲ್ ಬರ್ಸೋಕೊಂದು ನೀರು ಪೂರ್ಣ ಬಂದು ಕೂಡ ನೀರಿಡ ದೀತಿರತ್ತ ವಾಯ್ಸ್ ರೆಕಾರ್ಡಿಂಗ್ ದೀಪನ್ ಬಂದಾಗ ಕೆಲವು ಕಸ್ಟಮರ್ ಬಂದು ಅಂಚೆನೆ ಬಂತು ನನ್ ಬಂತೆ ಬರಡೆ ನಂದು ಕರೆಕ್ಟ್ ಯಾನವೇ ಅಂದಂದು ಯಾನವೇ ಕೂಡ ಅರಡ ಪಾತೇರಿ ಐಕಾರ್ ಬಂದ್ಪುನು ಇತ್ತು ಸದರ್ 9 ವರ್ಷದಿಂಚಿ ಮೊಬೈಲ್ ಫೀಲ್ಡ್ ಇಡ್ಮಲ್ತೊಂದುಲ್ಲೆ 6 ವರ್ಷದಿಂಚಿ ಎನ್ನೊಟ್ಟು ಬೇರೊಂದುಲ್ಲೆ ಅಂಚ ಪಂಡ ಸಾಧ್ಯನೇ ಬರೆದು ಬರ್ಬೇಡ ಅವೇ ಯಾಲ್ನ ಪಂಡೆ ಇಂಕ ರೋಷನ್ ಗುರ್ತೊಂಡು ಯಾನ್ ತೂಗೋರ ಪಾತೇರ್ ತೂಪೇಂಡ ಆಯವೇ ಬಂದ್ಪುನು ಇಜ್ಜಿ ಸುಜಿತೇರೆ ಯಾನ್ ಪಂಡ ಬಾರಿ ಭಂಗ ಬತ್ತದ ಕಾಸ್ಪುರ ಒಟ್ಟು ಮಲ್ತದು ಮೊಬೈಲ್ ಬೋರ್ಡ್ ಪಂದು ತೊಂದಿ ಅವಳು ಆರು ಯಾಂಕೊಂಡು ಏರ್ ಕೊರ್ನಿಕೆ ಐಕಾರ್ ಸಪುರದ ಉದ್ದದ ಒಂದು ಜನ ಎತ್ತೇರು ಆರು ಕೊರ್ನಿ ಬೊಕ್ಕ ಒಂಜಿ ವರ್ಷ ಒಂದು ವ್ಯಾರಂಟಿ ಉಂಡು ಐದು ಬೊಕ್ಕ ವಾಟ್ರ್ ಪಂಡೇರು ಎಂಕ ಅಂಚ ಬಾರಿ ಖುಷಿ ಅಂಡ ಪಂಡ ಎಂಕುಲ್ ಪಿದೆ ಬೇಲೆ ಪೋಪುನತೆ ವಾಟ್ರ್ ಪಂಡ ಒಂಜಿ ಮೊಬೈಲ್ ದಾಲ ಆಪುಜಿ ನೀರು ಬೂಂಡಲ್ಲ ಒಂದು ಐದು ಬೊಕ್ಕ ಅವೇ ಬೊಕ್ಕ ಯಾಂಪಂಡ ನೀರು ಅತ್ ಯಾಂಪಂಡ ನೀರಿಗೆ ಪೂರ್ಣ ಎಂಚ ಯಾಂಪಂಡ ನೀರಿಗೆ ಮೊಬೈಲ್ ಎಂಚ ಪೂರ್ಣ ಕೇಂಡ ಐಕ್ ಬರ್ಸದ ಟೈಮ್ ಅತ್ತೆ ಅಂಚೆನ್ ನೆಟ್ ಕರೆಕ್ಟ್ ನೀರು ಬೆಚ್ಚ ಮಲ್ಪನಾಗ ಮೊಬೈಲ್ ಕಿಸೆಟ್ ಇತ್ತು ನಾವು ಬೆಚ್ಚ ನೀರಿಗೆ ಬೂರುಂಡು ಪಂಡೆ ಅಪ್ಪಗನ್ ದೆಪ್ಪರಾಯ್ಜ ಕೇಂಡೆ ಐಕಾರ್ ಪಂಡೇರು ಅಪ್ಪಗನ್ ದೆಪ್ಪು ನೋಡಿಗಿ ನೀರು ಕೊದ್ಯಂದಿತ್ತು ಯಾನು ನೀರು ಚಪ್ಪಾಯಿ ಬಕ್ಕ ತೆತ್ತೆ ಬಂಡೇರು ವಾಟರ್ ಪ್ರೂಫ್ ಮೊಬೈಲ್ ಅತ್ತು ಆರು ಏತಾರಿಗೆ ಬಲ್ಲೆ ನಾವು ಸಿಸಿ ಕ್ಯಾಮೆರಾ ಚೆಕ್ ಮಾಡ್ತಾರ ಅಂತ ಆರು ಅರಗೆ ಅವೇ ಬೊಕ್ಕ ಕೇಂದ್ರ ಪಂಪೆ ಅತ್ತು ಅವಿತ್ತೆ ಆರು ರಿಪೇರಿ ಕೊಡ್ತೇರಿಗೆ ಅದು ಅವಿತ್ತೆ ತಾನೆ ಲೇಟ್ ಆಪುನು ಸರ್ವಿಸ್ ದ ಇಶ್ಯೂ ಒಂಚೂರು ಸರ್ವಿಸ್ ಸೆಂಟರ್ ಜನ ಕಮ್ಮಿಗೆ ಒರಿ ರೆಡ್ ಜನ ಪುಣ್ಯ ಒರಿ ಗೆತ್ತೊಂಡು ರಿಪೇರ್ ಮಾಡ್ತಾರೆ ರೆಡೇ ಜನ ಪುಣ್ಯ ಅದಲ್ಲ ನಾವು ನಮ್ಮ ಒಂಜಿ ಅಂಗಡಿ ಐತತೆ ಇಡೀ ಉಡುಪಿ ಡಿಸ್ಟಿಕ್ ಅಂಗಡಿ ಪೂರ ಅಡಿಗೆ ಹೋಗ್ನತೆ ಅವ ನಿಜನಲ್ಲ 300 ಅಂಗಡಿ ಪುನಗ ನಮಗಾಗಲೇ ಫೋರ್ಜರಿ ಮಲ್ಪಲೆ ಕಲಿಚಿ ಅವಂದು ರೋಷನ್ ನೀರು ಬಂದು ಪುನಃ ಪಾತ್ರ ಕರೆಕ್ಟ್ ಬೊಕ್ಕ ಈ ಜನ ಒಂಜಿ ಮಿಸ್ಟೇಕ್ ಮಾಡ್ತೀನಿ ಏನೋ ಗೊತ್ತುಂಡೆ ಬೆಚ್ಚ ನೀರಿಗೆ ಮೊಬೈಲ್ ಬೂಡ್ದುಂಡು ಕೂಡ ಚಪ್ಪಾಯಿನ ಮುಟ್ಲ ಕಾತು ನಾವು ಅತ್ತನೆ ಕೂಡ ಏನು ಎತ್ತದು ಕೂಡ ಬರ್ಸೋಕು ಸ್ಲ್ಯಾಪ್ ಇಡು ನುಂಗಾರದಿತ್ತು ನೆಂಚಿನ ಬಜ್ಜೆಯ ಸ್ಲ್ಯಾಪ್ ಕೂಡ ನುಂಗಾರ ಬರ್ದು ಲಾಸ್ಟ್ಗೆ ಪೂರ ಆ ಜನ ಇಜ್ಜಿ ಕೂಡ ಇನ್ನು ಮೊಬೈಲ್ ಗಿಚ್ಚಾತು ಉಂಡಿಗಿ
ಅಂಚೆ ಗಿಚ್ಚರ ಬಲ್ಲೆ ಅವಲೆ ಕೊಡಣ್ಣ ಪೂರ ಸರ್ ವಾರಂಟಿ ಬನ್ನೇ ಇರ್ಬೇಕ. ಫಸ್ಟ್ ಆಫ್ ಆಲ್ ನೀರು ಬೂರ್ದನೇ ವಾರಂಟಿ ಕ್ಲೇಮ್ ಆಪುಜಿ. ಆ ನೀರು ಬೂರ್ಡನೆ ಬಂತ ಒಲ್ಲ ಬೆಚ್ಚ ಸೈಡ್ ಇದು ಕೂಡ ಅಪ್ಪಗನೆ ಆನ್ ಮಲ್ಪರವಲ್ಲಿ ಅಂಗಡಿಗೆ ತಗೊಂಡ ಸರ್ವಿಸ್ ಸೆಂಟರ್ ಕಡೆ ಬಿಡ ಏನಾರ ಮಾತು ಗೊತ್ತರು ಕೂಡ ಡಬಲ್ ಸ್ಲ್ಯಾಬ್ ಹಿಡ್ದಿದ್ದು ಚಂಡಿ ಮಲ್ಪ ನಮ್ಮ ಮೂರ್ಖತನ ಅಂತ ಇಚ್ಚಿಂಡಲ್ಲ ಕೂಡ ಬೆಚ್ಚ ನೀರು ಕರತಲೆ ಬೂಡ್ದನ್ ಮೊಬೈಲ್ ಕೂಡ ನೀರು ಚಪ್ಪೈನ ಮುಟ ಕಾತದಂಗೆ ನೀರು ಬೆಚ್ಚ ಬಕ್ಕಲು ಮಲ್ಪಲ್ಲಿ ಬಕ್ಕ ಅವು ಮೊಬೈಲ್ ಅಪ್ಪ ಕೂಡ್ಲೆ ದೆಪ್ಪುನ ಹುಡ್ದು ಅತ್ತು ಯಾನ್ ಪಂಡೆ ಕೂಡ್ಲೆ ದೆಪ್ಪರ ಸೆಕೆಂಡ್ ಐಕ್ ಒಡಿಗಿ ಕೂಡ್ಲೆ ದೆಪ್ಪುನ ಏನ ಕೈ ಪೊತ್ತು ಕೈ ಉಂದಾಪುಜ ಅದು ಬೆಚ್ಚ ನೀರು ಕೈ ಬಾಡ್ರ ಆಪುಣ ಕೇಂದ್ರ ಗೂಚದಲ್ಲಿ ಯಾರಿಗೆ ಅವ ಜನ ಕೈಡೆ ಬತ್ತು ಚಂದ ಗೂಚರ ಕೂಡ ಪಂಡು ಈ ಮೊಬೈಲ್ ಬೇರೆ ರಾತ್ರಿ ನಿದ್ರೆ ಅಜ್ಜಿ ಮಾರ ಯಾನ್ ಮೊಬೈಲ್ಗೆ ನೆಟ್ ರಟ್ಟಿಡ್ ಮೊಬೈಲ್ ನೀರು ಪುರ ನುಂಗರ ರಟ್ಟಿಡ್ ಗಾಳಿ ಪಾರ್ದು ಕಾಣೆ ಮುಟ್ಟ ಕೂಲ್ದೀನಿ ಒಂಡು ಓಕೆ ಪಂಪೆ ಡೇಟ್ ಪಂಪೇನು ಬಟ್ ಚೆಕ್ ಮಲ್ಪ ಬಟ್ ನಮ್ಮ ವಾಟರ್ ರಿಜಿಸ್ಟರ್ ವಾಟರ್ ಪ್ರೂಫ್ ಪಂಡ ಸಾಧ್ಯನೇ ವಾಯ್ಕೆ ವಿಡಿಯೋ ಕಡಪುಡ್ತಾರೆ ಗೀರೆಗಳ ಕಡಪುಡೆ ಬಟ್ ಆರೆಗಳ ತೋಜಾಲೆ ಅಂಚ ಪಂಡ ಸಾಧ್ಯನೇ ಅದೇ ಒಂದು ಕರೆಕ್ಟ್. ರೋಷನ್ ನಮಸ್ತೆ. ನಮಸ್ಕಾರ. ಎನ್ನ ಬುಧವಾರ ಕೀರ್ತಿ ಕಾರ್ಕಳ ಬಂದು ಎನ್ನೊಂಜಿ ಫ್ರ್ಯಾಂಕ್ ಕಾಲ್ ಎಪಿಸೋಡ್ ಬರೋದುಂಡು ಇರೇನೊಂಜಿ ಫ್ರ್ಯಾಂಕ್ ಮಲ್ಪಾರೆ ಕಾಲ್ ಮಲ್ತೀನಿ ಅಂದೆ ಬೇಜಾರಾಯ್ತು ಗೊತ್ತಾಣ ಯಾರಂದು ಗೊತ್ತಾಣ ಯಾರಂದು ತೂತೆ ವಿಡಿಯೋ ತೂತೆ ವಾಡಿಯೋ ತೂತೆ ಕೇಂದ್ರ ಹಾ ನೆಟ್ ಗ್ರೂಪ್ ಬರೋಲ್ಲಾರದೆ ಹಾ ವಂಚನೆ ಒಂದೊಂದು ಆಯ್ತಾ ಚಾನಲ್ ಒಂಜಿ ಲಿಂಕ್ ಆಡಪುಡೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಓಕೆ ದಯವಿಟ್ಟು ಬೇಜಾರು ಮಲ್ಪೊಡ್ಚಿ ಜಸ್ಟ್ ಒಂದು ತಮಾಷೆಗೆ ಕುಶಾಲಗೋಸ್ಕರ ಓಕೆ ರೋಷನ್ ರೇ ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಾಡ್ತಾರೆ ಮೋಕೆ ಪಡೆ ಬಾಯ್ ಟೇಕ್ ಕೇರ್ ತುಯ್ಯಾರ ಬಂದಲೆ ಆರೋಗ್ಯ ಭಾಷೆ ಗೊತ್ತಾಯ್ಜಿ ಲಾಸ್ಟ್ಗೆ ಯಾನೇ ಪಾನೋಡಾಂಡು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅಂದ ಮೋಕೆದ ಬಂದುಲೆ ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದು ಉಪ್ಪುಲೆ ದಯದೀದು ಒಂದು ತುಳುನಾಡದ ಬಂದುಲೆಗೆ ಒಂದು ಎಷ್ಟೊಂಜಿ ಮನರಂಜನೆ ಎಂಟರ್ಟೈನ್ಮೆಂಟ್ ಕೊರ್ರೆಗೋಸ್ಕರ ಮಲ್ಪುನ ಪ್ರೋಗ್ರಾಮ್ ದಯದೀದು ಒಂದು ಟೀರ್ಲ ಬೇಜಾರು ಮಲ್ಪರಲ್ಲಿ ಖುಷಿ ಎಂಜಾಯ್ಮೆಂಟ್ ಮಲ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್.